ಏಪ ಕುಲ್ದಿರು ಒಂದು ಅರ್ಧ ಗಂಟೆ ಅಂಡೆ ಮನಸ್ಸಗೊಂಡು ಇಂಚಿನ ಮಲ್ಪು ಇರೋ ಹಾಯ್ ಮಾತಾಡ್ಲಿ ನಮಸ್ಕಾರ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡ್ಲಿ ಸ್ವಾಗತ ಯಾನು ಅತ್ತಿಗೆ ನಲ್ತ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತದಲ್ಲ ಇದೆಲ್ಲ ಪತ್ತೊಂದೆ ಕೈಟೆ ಬ್ಯಾಂಕ್ದ ಉದ್ಘಾಟನೆ ಹಣ್ಣು ಸೋಂಚದು ಯಾನು ಸಾರಿ ತುತ್ತಾರೆ ಅಂದ್ರೆ ಅತ್ತಿಗೆ ನಡೆ ಪೋಂದುಲ್ಲೆ ಸೀರೆ ಎಲ್ಲ ಪತ್ತೊಂದೆ ಒಕ್ಕ ಒಂದು ಕೂಕುದೈರೆ ಎಲ್ಲ ಪತ್ತೊಂದೆ ಮುಕ್ಕಾಗ ಹಣ್ಣು ತಾರೆ ಪತ್ತೊಂದೆ ಕಲಸ ದಿಯರೆ ಕಲಸೆ ಬತ್ತಾರೆ ಒಂದು ಅಂಚ ನಾನು ಪೋಯಿ ಓಕೆ ಪೋಯಿ ಚಾಪಡ್ದೆ ಬರ್ತೀನಿ ಅತ್ತಿಗೆ ನಡೆ ಬತ್ತೆ ನಡೆ ಮುಟ್ಟ ಬುಡಿಯ ರಬ್ಬಿ ಎಂತ ಮಾಡುದಾ ಮಿಂಟುಲಿ ಎಂತ ಮಾಡುದಾ ಹಾಗೆ ಸೀತಾ ಕಮ್ಮಿ ಆತಿಜಾ ನರಕದೀಯ ಸೀ ನಲಕದಯ್ಯ ಈಗ ಇತಲಕ್ಕಿನ ಅಂದೆ ಮೊಸರು ತನ ಗೊತ್ತಾಗ್ಬಿಡಲ್ಲ ಅತ್ತ ಮಿಂಟು ಅಣ್ಣ ಇತಲಕ್ಕಿನ ಅದ ಈ ಸೀರೆ ತುತ್ತಾರೆ ಯಾನು ಬುಡ್ಪಾದ್ಲ ತೂತಿ ಜಿತ್ತೇನೆ ಬಿಡ್ಪ ತುಲಿನೇತ ಸ್ಟಿಕ್ಕರ್ಲ ಇಂಚೆನೆ ಉಂಡು ಡ್ಯಾಮೇಜ್ ಆತನ ಅಂದ್ಲ ಗೊತ್ತು ಮೊನ್ನೆ ಒಂಜಿ ಸೀರೆ ಡ್ಯಾಮೇಜ್ ಇತ್ತು ನನಗೆ ಯಾನು ಬುಡ್ಪಾದಿಜ್ಜಿ ಇತ್ತೆ ಡ್ಯಾಮೇಜ್ ಇತ್ತನಲ್ಲ ದಾನಲ್ಪ ಲಕ್ಕಿಜ್ಜಿ ಒಂದು ಗ್ಲೌಸ್ ಓಡು ಓ ಗ್ಲೌಸ್ ಒಂದು ಗೊತ್ತುಜ್ಜಿ ಇನ್ನಿತ್ತೆ ಯಾನು ಅರುಳ ಹಾಕದಿಜ್ಜಿ ಓಡೆ ಈ ನಾಲ್ಕು ನಮ್ದು ಗೊತ್ತುಜ್ಜಿ ಪಡ ಮೂಲು ಕಾಟು ಮತ್ತೊಂದು ಇತ್ತೆ ಅರಿವು ಹಾಕ್ಯಾರ ಇತ್ತೆ ಅರಿವು ಹಾಕೋರ ಮನೇಲೇನೆ ಮನೆಯಿಂದ ಇತ್ತೆ ಕಟ್ಟು ಮಲ್ಪರು ಅರಿವು ಹಾಕ್ಯಾರಿಜ್ಜಿ ಅಂಚೆನಿದ್ದು ತೋಪಿ ಇತ್ತೆ ಬುಡ್ಪಾಯಿನ ಹತ್ರ ಅದು ಗೊತ್ತಾಪುಜಿ ತುಳಿ ಯಾನ್ ತುಪ್ಪೆ ಒಂದು ದಿನ ಹೋಗತ್ತ ಬ್ಲೌಸ್ ಸ್ಟಿಚ್ ಮಲ್ಲಿದ್ದಾನೆ ಇತ್ತಿನ ಬಾಡಿ ನೆಕ್ ಸೂಟ್ ಹಾಕೊಂಡು ಮಾಡಿದೆ ಸೂಟ್ ಹಾಕೊಂಡು ಪೂಜಿಂದ ಇದ್ದಿದೆ ಬಣ್ಣದು ಬ್ಲೂ ಉಂಡು ಮುಲ್ಪ ಬ್ಲೂ ಉಂಡು ಅಂಚದೆ ಅಪರಪ್ಪ ಬಿದ್ದಾಡೊಂದಿಲ್ಲ ಐತೆ ಚಿಕ್ಕ ಮಗ ಅದೊಂದಿಲ್ಲ ಅಂದೆ ಅಮ್ಮ ಶಾಲೆಗೆ ಬಿದ್ದಾಡಿ ಅಮ್ಮ ಶಾಲೆಗಬ್ಬ ಶಾಲೆಗೆ ಬರ್ಬರಿ ಶಾಲೆಗಪ್ಪು ಶಾಲೆಗೆ ಈ ಶಾಲೆಗೆ ಅಂಗನವಾಡಿಗೆ ಹೋಗ್ತಾರೆ ಇಜ್ಜತೆ ಬುಚ್ಚತೆ ದೂರ ಸೀತತೆ ಬ್ಯಾಗ್ ಮುಗಿವೆ ಕೋಲಿ ಅಂಚಿ ಬ್ಯಾಂಕ್ಗ ಏನು ಅಮ್ಮ ಬ್ಯಾಂಕ್ಗ ಅಲ್ಲಮ್ಮ ಮೇರೆಗೆ ಅಣ್ಣಗೆ ಲಿಪ್ಸ್ಟಿಕ್ ಬಣ್ಣ ಹಾಕಿನಿ ಇದ್ದಿ ಅಣ್ಣಗ ಹಾಕುದು ಹೆಣ್ಣಿನ ಉಪ್ಪಡು ಮೆತ್ತೈನ ಯಾವ್ಗೆ ಯಾನ್ ರೆಡಿ ಆಯ ಅತ್ತಿಗೆಲ್ಲ ರೆಡಿ ಆಯ್ರು ಮುಲ್ಪ ರೆಡಿ ಆവുന്നില്ലേ ಹಾಂ ಯಾವ ಉಬ್ಬಿ ಚಿಂಗ ಉಬ್ಬಿ ಯಾವ ಮಿಂಚಲಿ ಈ ಶಾಲೆ ಬಪ್ಪು ಚಲತ್ತದೆ ಬಲೆ ಇದಲೆಯಾ ಓಪನಿ ನಾಡ ಹಾಂ ಎಂಗ್ಲ ಗಹಾನು ಬಿತ್ತ ಬಿದಾಡುವೆ ಆಂಡ ಬರ್ಪಿ ನೀರು ಅವೇ ಗುಡ್ಡು ತೀರ್ ಅಣ್ಣೆ ಬಾರಿ ಹೆಂಗ್ ತೋಜೂರು ಮಾರಿ ಅಜಿಪಾಂಡ ಅಂಡ್ಲ ಹೆಂಗ್ ತೋಜೂರು ಅತ್ತಣ್ಣ ಅಣ್ಣ ಫುಲ್ಲು ದೊಂಬು ಲಾಯ್ಕ್ ಅತ್ತಿಗೆಲ್ಲ ರೆಡಿ ಆತೀರಿ ಫೈನಲ್ ಅದು ಮಗು
ಮಗು ಮಗು ಎಲ್ಲಿ ಮಗು ಮಗು ಜೂಟ್ ಹೇಳಿಸಿ ಕುತ್ಕೊಂಡಿಸಿದ್ದು ಇವ ಬರ್ತಾನೆ ಅಂತ. ಎಲ್ಲಿಗೆ ನೀನು? ನಾವು ಶಾಲೆಗೆ ಹೋಗುದು ಗೊತ್ತುಂಟ ನಿನಗೆ? ಹೌದು ಬಾ, ಬೋರ್ಡ್ ಶಾಲೆಗೆ ಹೋಗುವ ಬಾ. ಅಂಗನಡಿಗೆ ಹೋಗುವ ಬಾ. ಬಾ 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 ಅಂಗನಡಿಗೆ ಹೋಗುವ ಬಾ. ಅತ್ತಿಗೆನ ಮಗಲ್ನೇ ತುಂಬ ಪೂಜೆರು ದಯಪಂಡ ದೊಂಬತ್ತೆ ಸೊ ಕಷ್ಟ ಆಪಣ್ ಪಂಡೆ ಶಾಲೆ ಹೋಪಿನಿ ನಿಗಳು ಸುಳ್ಳು ಬಂದದ್ದು ಬರ್ತೀನಿ. ಚಿಕ್ಕಮ್ಮ ಬೊಕ್ಕ ಮೈತನ ಬಡಿದಿ ಬರ್ಪೇರು ಸೊ ಅಕ್ಲೆಲ್ಲೇ ತೊಂಬಾರೆ ತೀರ್ಥ ಬತ್ತ ಲಸಾಗು ಪೂಕೊನೆರ ನೆನಪೇಜಿ ಅಂಚ ಮುಲ್ಪ ಚಿಕ್ಕ ಮಾಡಕ್ಕೆ ಏನೊಂದಿಲ್ಲ ಈಗಲು ಪೂ ಪತ್ತ ಬತ್ತಾರ ಓ ಮಲ್ಲ ಯಕ್ಷಿತನ ಕುಜಲ್ದ ಕೊರಡು ಪೂ ಕನ್ನೆಜಿ ನೆನಪೇಜಿ ಕಲಸಗ್ ಪೂಗೆ ತೊಂಡ ನೆನಪೇಜಿ ಸೊ ಅಂಚದ ಮೇರ್ತುಲಿ ಪೂರ ರೆಡಿ ಮಲ್ತ್ ಕಂದೇರು ಕಲಸ ಇಕ್ ಕುಕ್ಕುದ ಈರೆಲ್ಲ ಕಂದೇರು ತಾರೆ ಮಾತ್ರ ಎಂಕಲು ಕಂತಿನಿ ಅನ್ನೆದೀನಿ ಪೂರ ರೆಡಿ ಮಲ್ದೇರು ಒಂದು ಮೈತ್ ನಾನು ಬಡಿದಿಲ್ಲರತೆ ಯಾನ್ ಪಂಡೆ ಅಲ್ಲ ಅಕ್ಕ ಪೂರ ಇನ್ನೀತ ಪೂರ ರೆಡಿ ಮಲ್ತ್ ಕಣದೇರು ಓಕೆ ನಮ್ಮ ಒಂಜಿ ಪಿದಣ್ಣಗವಲಣ್ಣ ಒಂಜಿ ಫೋಟೋಗೆ ಪುನಃ ನಮ್ಮ ಕಾಮನ್ ಅವು ಅಂಚದ ಎಂಕುಲು ಒಂಜೇ ಸೀರೆ ನಮ್ಮ ತೂತದತೆ ಅಂಚದ ಮುಲ್ಪ ಫೋಟೋಗೆ ಎತ್ತ ಮಸ್ತ್ ಜನ ಬೈದೇರು ನಮ್ಮ ಕುಲಾಲ ಸಮುದಾಯದ ಮುಲ್ಪ ಒಂಜಿ ಬ್ಯಾಂಕ್ ಉದ್ಘಾಟನೆ ಸೊ ಅಂಚದು ಸುಮಾರು ಕುಲಾಲ ಸಮುದಾಯದ ಜನಕುಲ ಹತ್ತಂದೆ ಬೇತೆ ಸಮುದಾಯದ ಜನಕುಲ ಪೂರ ಸೇರ್ತಿತ್ತೇರು ಖುಷಿ ಅಂಡ್ ಒಂಜಿ ಫಂಕ್ಷನ್ಗೆ ನಮ್ಮ ಜನ ಸೇರುಡು ಜನ ಸೇರ್ನೇ ನಮಕೊಂಜಿ ಹುಮ್ಮಸ್ ಬರ್ಪಿನಿ ಬೊಕ್ಕೊಂಜಿ ಎಡ್ಡೆ ರೀತಿದ ಒಂಜಿ ಪ್ರೋಗ್ರಾಮ್ ಅಲ್ತಂದು ಅಕ್ಲೆಗ್ಲ ಖುಷಿ ಇಪ್ಪುಂಡು. ಮಾತೆರ್ಲ ಮೆರವಣಿಗೋಸ್ಕರ ಕಾತೊಂದುಲ್ಲೇರು ಮುಲ್ಪ ಲೈವ್ಲ ಪ್ರೋಗ್ರಾಮ್ ಬರೋನಿತ್ತು ಟಿವಿಡ್ ಮೆರವಣಿಗೆ 10 ಕಾಲ ಅವ್ಗೆ ಗಂಟೆ ಐನಿ ಕಾಲ್ ಕಮ್ಮಿ 10 ಐನಿ ಅಂಚದ ಕುಂತ ಮುಲ್ಪ ಮಸ್ತ್ ಜನ ಬೈದೀರು ಗೊತ್ತಾವು ಬೇತೆ ಬೇತೆ ಕಲರ್ದ ಸೀರೆ ತುತ್ತೊಂದು ಬೈದೇರು ಮಾತ ಪಂಡ ಒಂಜಿ ಕಲರ್ದ ತಿಕ್ಕೀಜಿ ಅಂಚದ ಬೇತೆ ಬೇತೆ ಕಲರ್ದ ಸಾರಿ ಮುಲ್ಪ ವೀಡಿಯೋಗು ಬೊಕ್ಕ ಲೈವ್ ಪ್ರೋಗ್ರಾಮ್ ಪೂರ ಫೋಟೋಶೂಟ್ ಪೂರ ಅವನಿರ್ತಂಡು ಅಂಚನೆ ಚೆಂಡೆದ ಕುಲ್ಲ ಬದಿತ್ತೇರು ಚೆಂಡೆ ಕೇನಗನೆ ಒಂಥರ ಮೈ ಇರ್ಮನೆ ಆಪುನು ಸೊ ಯಾನು ಒಂಜಿಯಲ್ಲೇ ಕ್ಲಿಪ್ ಆಡ್ದೆ ಮುಲ್ಪ ತೂದ್ ಬಲ್ಲೆ ಫೋಟೋ ಪೂರ ಗೆತ್ತದಾಂಡೆ ನನ್ನ ಜ್ಯೂಸ್ ಬರ್ತಾ ಕಾಣೆ ಪೂಪಿನಾಗ್ಲೇ ಪೂರ ಜ್ಯೂಸ್ದ ವ್ಯವಸ್ಥೆ ಇತ್ತಂಡು ಪುನರ್ ಪುರ್ಲಿಲ್ಲ ಮುಲ್ಪ ಗಸ್ಗಸ್ಲ ಓಕೆ ನಾನು ಒಂತೆ ಪುರ್ತುಡು ಮೆರವಣಿಗೆ ಸ್ಟಾರ್ಟ್ ಆಪು ನಿಂಗ್ಲೆ ಮೆರವಣಿಗೆ ಉಂತುದ ಇಪ್ಪ ನೆಟ್ಲ ಎಂಕಲು ಫೋಟೋ ಗೆತ್ತೊಂದಿಲ್ಲ ಅಂಚನೆ ಮಿತ್ತರು ಡ್ರೋನ್ ಕ್ಯಾಮರಲ್ಲಿ ಇತ್ತಂಡು ನಿಜವಾದ ಏನು ಫಸ್ಟ್ ಟೈಮ್ ಇನ್ನು ಮುಟ್ಟೆಡ್ತೀನಿ ಅಂಚದು ಖುಷಿ ಅಂಡ್ ಅಂಚ ಕ್ಯಾಪ್ಚರ್ ಮಲ್ದಿನಿ ನಾನು ಓಕೆ ಮೆರವಣಿಗೆ ಸ್ಟಾರ್ಟ್ ಆಂಡುತ್ತಲೇ ಡಿಫ್ರೆಂಟ್ ಕಲರ್ದ ಸೀರೆ ಪೂರ ಪಾಡ್ದಿತ್ತೇರು ತೂವರ್ನೇ ಒಂಥರ ಮೈ ಜುಮ್ ಜುಮ್ಮ ಒಂತಂಡು ಆತ ಮೆರಗು ಕೊರೊಂದಿತ್ತಂಡು ಸ್ವಾಮೀಜಿಲ ಬತ್ತೇರು ಸ್ವಾಮೀಜಿ ಬ್ಯಾಂಕ್ನ ಉದ್ಘಾಟನೆ ಮಲ್ತೇರು ಬಟ್ ಎಂಕ್ಲೆ ಆ ಟೈಮ್ ಪೋರಾಯ್ಚಿ ದಯಬಂಡ ಮಸ್ತ್ ರಶ್ ಇತ್ತು ಎಂಕ್ಲು ಪೊಕ್ಕ ತಿಂಡಿ ಪೂರ ತಿಂದಾದ ಎಂಕ್ಲು ಪೋಡುಂದು ಎನಿಯಾ ಸ್ಟೇಜಿನ ಮಸ್ತ್ ಲಾಯ್ಕ್ ಪಾಡ್ದೇರು ಒರಿ ಒಂಜಿ ಜವಾಬ್ದಾರಿಗೆ ತೊಂತೇರು ಖುಷಿ ಅಂಡ್ ತೂದು ನಮ್ಮ ಸಮುದಾಯ ಒಂಜಿ ಮಿತ್ ಬರಡು ಬಂದು ಮಾತೇನಲ್ಲ ಆಶಯ ಚಾಪುರ ಬರ್ದಾಂಡೆ ನಮ್ಮ ಬ್ಯಾಂಕ್ ಇದು ಉದ್ಘಾಟನೆ ನಮ್ಮ ಬ್ಯಾಂಕ್ ಉದ್ಘಾಟನೆ ನಮ್ಮ ಬ್ಯಾಂಕ್ ತೂಜಿದೆ ಅಂಚ ಬ್ಯಾಂಕ್ ವರ್ಗ ಫಸ್ಟ್ ಎಕ್ಕಡ್ ತೂರಿತಾನೆ ಎಕ್ಕಡ್ ರಶ್ ಇತ್ತನೆ ಅದಕ್ಕೋಸ್ಕರ ಇತ್ತೆ ಹೋಯಿಂದ
ಪ್ರೋಗ್ರಾಮ್ ಉದ್ಘಾಟನೆ ಅದು ಪ್ರೋಗ್ರಾಮ್ ಮಸ್ತ್ ಜನ ಗೆಸ್ಟ್ ಬರ್ತಿತ್ತೀರಿ ಎಡ್ಡೆ ರೀತಿ ಪಾತೆರ್ದು ಒಂಜಿ ಬ್ಯಾಂಕ್ ಒಂಜಿ ಆಶೀರ್ವಾದ ಮಲ್ತೇರು. ಓಕೆ ಫೈನಲ್ ಅದು ಒಣಸ್ ಫಸ್ಟ್ ಕ್ಲಾಸ್ ದಾಲ ಪನ್ಪುಲ್ಲ ಕನೇಜಿ ಆತು ಲಾಯ್ಕದ ಒಣಸ್ ಮೆಲ್ಲದಿಲ್ಲಿ ಹಾಂ ಏರು ಏನ ಒಯ್ದು ಕಡೆ ಅಂದು ಒಯ್ದು ಕಡೆ ಒಯ್ದು ಕಡೆ ಗಣಸ್ಪುರ ಅಡ್ಡ ಪೋಪಿನ ಇಲ್ಲಾಗ ಏಪ ಕುಲ್ದಿರು ಒಂದು ಅರ್ಧ ಗಂಟೆ ಅಂಡೆ ಮನಸ್ಸು ಇಂಚಿನ ಮಲ್ಪು ಇರೋ ಎನ್ನ ಯಜಮಾನ್ರ ತೆಲ್ತೊಂದುಲ್ಲೇರೋ ಒಣಸ್ಪುರ ಅದು ಎಂಕ್ಲು ಅತ್ತಿಗೆ ನಡೆ ಅತ್ತಿಗೆ ಅಲ್ಪ ಪೋದು ಅಲ್ಪ ಬೈಯಾಗ ಗ್ರೂಪ್ ಪೂರ ಇತ್ತಂಡೆ ಸ್ವಲ್ಪ ಆದು ಪಕ್ಕ ನಮ್ಮ ಸೀದಾ ರಾತ್ರಿ ಆತನ ಇಲ್ಲಾಗ ಬಂದಾಗ ಓಕೆ ಒಂಜಿ ಪುಲ್ಯಕಾಡೆ ಪೋತಿನವರು ಇತ್ತ ಇಲ್ಲದು ಬತ್ತಿನ ಆತ್ರ ರಾತ್ರಿ ಅಂಡ್ ಬಂದಾಗ ಗಂಟೆ ಆತನ ಎನ್ಮ ನುಪ್ಪುಲೆಜ್ಜಿ ಕಜಿಬ್ಲೆಜ್ಜಿ ದಾಜಿ ನುಪ್ಪುಂಡು ಫ್ರಿಡ್ಜ್ ಉಂಡು ಒಕ್ಕ ಕಜಿಪ್ಪು ಕೋಡದನೆ ಒಂದೇ ಉರಿದಂಡೆ ಯಾವುದು ಧೈರ್ಯ ಪೋಯಿನ ಎಂಕುಲು ಯಾವುದು ಈತೆಪ್ಪು ಯಾವು ಚಪಾತಿಗಂತ ನು ಪೌಲ್ ಇಪ್ಪಡು ಎಲ್ಲೆಗಾವು ಗ್ರೀನ್ ಮಸಾಲಾಗ ಎಡ್ಡೆ ಪೂಜಿ ರೈಸ್ ಒಂದು ಚಪಾತಿಗಂತ ಚಪಾತಿಲ ಇನಿ ಚಿಕನ್ ಚಾಪ್ಸ್ ಅವು ಅವೇ ಪಂಡೇರು ಏರ ಕಮೆಂಟ್ ಮಾಡಿದ್ದೇರು ಅವು ಚಿಕನ್ ಚಾಪ್ಸ್ ಆಯ್ತು ಅವು ಗ್ರೀನ್ ಮಸಾಲ ಅಂದೆ ಹೆಂಗೆ ಮಲ್ಪುನಗನೆ ಅನುಭವ ಆಂಡವು ಚಿಕನ್ ಚಾಪ್ಸ್ ಅತ್ತವು ಗ್ರೀನ್ ಮಸಾಲ ಅಂದೆ ಗ್ರೀನ್ ಮಸಾಲದಲ್ಲ ಕನೆ ಆತಂಡು ಅವೇ ಸೇಮ್ ನಮ್ಮ ಗ್ರೀನ್ ಮಸಾಲ ಲಂಚನೆ ಅನ್ಪುನು ಏನು ಚಿಕನ್ ಚಾಪ್ಸ್ ಯಾನು ಎನ್ನ ಮಲ್ತಿನದ್ದು ಯಾನು ತೂದೆ ಮಲ್ತೀನಿ ಬೇತೆ ಯೂಟ್ಯೂಬಡು ಅವು ಚಿಕನ್ ಚಾಪ್ಸ್ ಬಂದು ನಾನು ವಾದ ಮಲ್ತೀನಿ ಯಾನು ಮಲ್ತಿನ ಸರಿ ಹಿಂಗೆ ಅಂಚ ಓಕೆ ಒಂದು ಅವು ಅಟ್ಟದ ಎತ್ತೀರು ಅವು ಎನ್ನ ಹಸ್ಬೆಂಡ್ ಒಂದು ಬೇರೆ ಅವು ಕೇರ್ ಅಂತ ಪಂಡ ಆಯ್ತ ಅವು ಫುಲ್ಲು ಒಂದು ಆತನಿಗೆ ಪಂಡ ಅವು ಏನಂದೆ ಗೊತ್ತಾವ್ದಿಜ್ಜಿ ಅಂಚದು ನಮ್ಮ ಲೆಕ್ಕಡ್ದಲ್ಲ ದೇವಸ್ಥಾನಗದಲ್ಲ ಕೊರ್ಕ ಬಣ್ಣ ಬೊಂಡ ಮಿನಿ ನಂತಿ ಮೇಡ್ದಲ್ಲ ತಪ್ಪಾದಿತ್ತಣ್ಣ ಅಂದ ಅಂಚ ಹೆಂಗ್ಲ ನಾಲ್ಕು ತಪ್ಪಿಜ್ಜಿನ ಗೊತ್ತುಂಡು ಆಂಡಲ್ಲ ನಮ್ಮ ಮೂಲೆ ಅಟ್ಟಡ ನುವಾತಿನತೆ ಅಂಚದು ನಾಲ ಕೊರ್ಕಂದಾತೆ ಅಂದ್ರೆ ಕೇರೇನೆ ಬಟ್ಲ ಬಂಡೇರವು ಕೇರೇನೆ ಅಂದ್ರೆ ಆಂಡಲ್ಲ ಸಂಶಯ ಮನಸ್ಸಿಗೆ ನೆಮ್ಮದಿಗೋಸ್ಕರ ಆತೆ ಪ್ರೋಗ್ರಾಮ್ ಪೂರ ಭಾರಿ ಎಡ್ಡೆಡಾಂಡೆ ಇಂಕ ಪ್ರೋಗ್ರಾಮ್ ಇಡ್ದಲ್ಲ ಒನಸ್ದ ಭಾರಿ ಖುಷಿ ಆಂಡೆ ಒನಸ್ ಪಂಡ ಜನ ಮಸ್ತ್ ತೆತ್ತುಲೆ ನಮ್ಮ ರೋಡ್ ಸೈಡ್ ನಮ್ಮ ಮಲ್ಪುಂಡ ಅವು ಇಡೀ ಪೂರ ಬರ್ಪೇರು ಅಂಚದು ಒಣಸ್ ಒಂಚೂರು ಕಮ್ಮಿ ಆಂಡೆ ಆಂಡಲ್ಲ ಒಣಸು ಮಾತ್ರ ಸಾಲಿಡ್ ಇತ್ತನು ಖುಷಿ ಆಂಡೆ ಈಗ ಒಣಸ್ ಮಾತ್ರ ಶೋಭಾ ಕ್ಯಾಟ್ರಸ್ ಒಣಸ್ ನಿಕ್ಲಿಗ್ಲ ಬುಡಿತನ ಆರ್ಡರ್ ಮಲ್ಪುಲಿ ಬಡ ನಾನ್ ವೆಜ್ ರಾತ್ರಿ ಲಾಯ್ಕ್ ಮಲ್ಪುವಿರಿಗೆ ತೂಡು ನಮ್ಮ ಫಂಕ್ಷನ್ ಇತ್ತಂಡ ಬೆಳ್ಳಿಬೆಟ್ಟು ಶೋಭಾ ಕ್ಯಾಟ್ರಸ್ ಅಂದು ಮಸ್ತ್ ಜನ ಬಂಡೇರು ಹೆಂಗೆ ಮಸ್ತ್ ಲಾಯ್ಕ್ ಮಲ್ಪುವಿರ ಕ್ಯಾಟ್ರಿಂಗ್ ಒಣಸಂದು ತೋಡು ಹೆಂಗ್ಲ ಫಂಕ್ಷನ್ ಮಿಲಿತ್ತನದಲ್ಲ ಅರೆಗೆ ಕೊತ್ಕಂದು ತೂಡು ನೀನಂದು ಮಸ್ತ್ ಲಾಯ್ಕ್ ಅಟ್ಟಿಲು ಮಾತ್ರ ಉಂಡತೆ ಪಂಪಿನದೇ ಉಡ್ಸಿ ಆಂಡ ಅಟ್ಟಿಲು ಒಂದೇ ಕಮ್ಮಿ ಆಂಡೆ ದಾದ ಪಂಡ ಆಜಿನುದು ಜಂತ ಎಣ್ಮನೊಂದು ಜಂತ ಅಟ್ಟನೆ ಅಂದಿದ್ದೀನಿ ಬಟ್ ಅವಿಗೆ ಗೊತ್ತುಂಡೆ ನಮ್ಮ ಅವೇ ಒಂಜಿ ನುಂದಾಂಡ ಇನ್ನ ಮಂಡೆ ಒಂಜಿ ಪೇಂಟೆಂದ ಅಂಡ ಅವ್ರು ಮಾತೆಲ್ಲ ಬರ್ಪೇರು ಅದಕ್ಕೋಸ್ಕರ ಒಣಸ್ ನಮ್ಮ ಜಾಸ್ತಿ ಮಲ್ಪೋಡ ಹಾಕೋದು ಅಂತ ಒಣಸ್ ಅಂತ ಕಮ್ಮಿ ಅಂಡ ಆತೆ ಬಟ್ ಅಕ್ಲ ಫಾಲ್ಟ್ ಆಗ್ತದೆ ಅವು ಜನಕ್ಕೆಲ್ಲ ಫಾಲ್ಟ್ ಮಾತೆಲ್ಲ ಬೈದೇರು ಅವೇ 5 ಜನಕ್ಕೆ ಒಂದು ಒಣಸ್ ಶಾರ್ಟೇಜ್ ಆಯ್ತು 5 ಇಜ್ಜಿ ನೀವು 25-30 ಜನಕ್ಕೆ ಶಾರ್ಟೇಜ್ ಆಯ್ತು ಆತೆ ಒಣಸ್ ಮಾತ್ರ ಎಲ್ಲ ಆಗಿತ್ತು ಖುಷಿ ಆಗುತ್ತೆ ಅಭಿ ನಿಮ್ಮ ಬರ್ತಾರೆ ಇದು ಅಭಿವಲ್ಲಿ ಎಂಗ್ಲಿಗೆ ಒಂದು ಐತೆ ಶಾರ್ಟೇಜ್ ಆಪ್ ನನ್ನ ಗೋಡಿಗೆ ಎತ್ತನೆ ಒಂದೇ ಪುಲು ಯಾವ ಓಕೆ ಒಂದು ನಾನು ದಾಲೇಜಿ ಒಣಸ್ ಮಲ್ಪುನು ಚಪಾತಿ ಮಲ್ಬೋದು ಚಪಾತಿ ಕಂದಡ ನಯನ ಚಪಾತಿ ಕಂದಡೆ ಓಕೆ ನನ್ನ ಚಪಾತಿ ಮಲ್ತದು ಒಣಸ್ ಮಲ್ತದು ಜೆಪ್ಪುನು ಇನ್ನಿತ ಬ್ಲಾಗ್ ಯಾನೊಂದು ಮುರಣಿ ಯಾರು ಮಸ್ಕತ್ತಿರ್ದು ಬರ್ತೇವಂಡ್ರೆ ದಾರಿಂಗು ಸ್ಪ್ರೈಟ್ ಕೊಡ್ತೀರಿ ಅಸಲು ಸ್ಪ್ರೈಟ್ ಕಂತೀರಿ ನಾನು ಬರ್ತೀನಿ ಜನನಿಕ್ಲೆ ತೊಜ್ಪಾದಿಲ್ಲ ಇಜ್ಜಿ ನಾನು ಒಪ್ಪಲ್ಲ ಮಲ್ದಿಜ್ಜಿ ಗಹನುಲ್ಲೇ ಬಂದು ಪಾಪ ಗಹನಿಗಂದೆ ಕಾದು ಕೊಡ್ತೀನಿ ಗಹನಿಗೂ ಮತ್ತೆ ಕೊರ್ರೆ ಇತ್ತಿ ನೀವು ಓಪನ್ ಮಾಡ್ತೀನಿ ನಾನು ಮುರಣಿ ತೊಜ್ಪಾದಿಲ್ಲ ಇಜ್ಜಿ ಪಕ್ಕ
ಹಾಂ ಈ ನಾನ್ ವೆಜ್ ಕೂಡ ಕೂಡನೇ ಬೇಜಿ ಪರಿಯರೆ ಓಕೆ ಇಂಥ ವ್ಲಾಗ್ ಏನು ಮಾಡ್ದೊಂದಿಲ್ಲ ಇಂಥ ವ್ಲಾಗ್ ಇಷ್ಟ ಲೈಕ್ ಕೊರಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ